ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಮಿಸ್ಟರ್ ಕುಂಬ್ರಾ ಚಾನಲ್ ಗಣಿಗಳಿಗೆ ಸ್ವಾಗತ. ಇನಿ ಕಾಂಡೆ ಗಂಟೆ 4:15 4:15 ಪೊತ್ತು ನಾನೈತೆ ಸುಲ್ಲಮಲೆ ಗುಹಾ ತೀರ್ಥ ಪಿದಾರ್ಥ ಇತಿಹಾಸ ಪ್ರಸಿದ್ಧ ಒಂಜಿ ಸುಲ್ಲಮಲೆ ಗುಹಾ ತೀರ್ಥ ನಮ್ಮ ಇತ್ಯಾನಿದ ದಾಸಕೋಡಿ ಮುಲ್ಪರ್ದು ಕಟ್ಟ ಎದುರು ರೋಡ್ ಸೀದಾ ಉಲಾಯ್ ಪೋಮ್ನಿತ ಕತ್ತಲೆಗೆ ದಾರ ತೋಜಿನ ಹೆಜ್ಜಿ ಲೈಟ್ ಉಂಡು ಅಂಚೆ ಅಂದ್ರೆ ಚೂರಲ್ಲೇ ಅಂತ ತೋಜವಲ್ಲೇ ಸ್ಟ್ರೀಟ್ ಲೈಟ್. ಸೊ ಅಂಚೆ ಫ್ರೆಂಡ್ ಆಗ್ಲಿ ಬರೋದಿಲ್ಲ 2 ಜನ ಆಗ್ಲೇನು ಕಾತವಲ್ಲೇ ಕುಡ್ಲಾಡ್ದು ಬರೋದಿಲ್ಲ ಯಾನಂಚೆ ಪುತ್ತೂರ್ದು ಬತ್ತೆ ಅಂಚೆ ದುಂಪು ಒಂದಿತ್ತೆ ಎಂಕ್ಲು. ಸೊ ಇತ್ತೆ ಮಸ್ತ್ ಗ್ಯಾಪ್ ಅನ್ಪೋ ಅಂತೆ ಲಾಕ್ಡೌನ್ ಅವನು ಅಂತ ಮಸ್ತ್ ಗ್ಯಾಪ್ ಅಂದ್ ಅಂಚ ಪಿದಾರ್ದ ತುಗ ಇತ್ತು ಆಗ್ಲು ಬರ್ಬೇರು ಬತ್ತನ ಪಾತೆ ಸೀದಾ ನಾವು ಪೋಯಿ ತೀರ್ಥ ಬಾರಿ ಮಲ್ಲ ಪಾಸಿಟಿವ್ ಎನರ್ಜಿ ಉಂಡು ನಮಗೆ ಗೊತ್ತಾಪು ಅಲ್ಪ ಹೊತ್ತು ಮೀದು ಬಂದಾಗ ಪೂರ ಮಸ್ತ್ ಖುಷಿ ಉಂಡು ಅಂಚ. ಸರಿ ಬರ್ಸಲ ಐನೇಟ್ ಬರ್ಸಲ ಚೂರು ಕಮ್ಮಿ ಆತನು ಅಂಚ ಎಕರ್ತೆ ಸುರಾತ ನೆಟ್ ನಾನು ಚೂರು ಬರ್ಸ ಕಮ್ಮಿ ಉಂಡು ಬುಡ್ತು ನೆಡ್ ಐತೆ ನಾಡ ಮೀತು ಬರ್ಪ ನಾಡ ಮಾತ್ರ ಮಸ್ತ್ ಅಡ್ವೆಂಚರ್ ಅದು ಪುಣ್ಯ ನಮ್ಮ ಅಂದು ಪೂರ ಬರ್ಪ ಗುಡ್ಡೆ ಪೂರ ಬರ್ತೊಂದು ಬೋರ್ಡ್ ಆಪುಂಡು ಅಂಚ ಮಸ್ತ್ ಅಡ್ವೆಂಚರ್ ಆತು ಪೋನ ಪೂರ ಮಸ್ತ್ ಮಜಾ ಆಪುಂಡು ಅವೇ ಕತ್ತಲ ಏನಿರ್ತದೆ ನಿಕ್ಲಿಗೆ ತೂಪ ಇರ್ತಿಕ್ಕುನ ಜಗೊತ್ತುಜಿ ಲೈಟಿಂಗ್ ದ ಸಮಸ್ಯೆ ಎತ್ತಿನಿರ್ತದೆ ಭಾರಿ ಸಮಸ್ಯೆ ಆಪುಂಡು ಲೈಟಿಂಗ್ ಇಜ್ಜಿ ಬಂಡ ಕತ್ತಲೆಗೆ ನಮ್ಮ ವೀಡಿಯೋಗೂ ಅಗೇನ್ಸ್ಟ್ ನೈಟ್. ಸೊ ಲೈಟ್ ಇತ್ತು ನಂಡ ಓಕೆ ಲೈಟ್ ಇಜ್ಜಿ ಬಂಡ ನಾವು ಒಂಚೂರು ಸಮಸ್ಯೆ ಆಪುಂಡು ಬಟ್ ಟ್ರೈ ಮಲ್ಪೆ ಏತ ಆಪುಂಡು ಅದು ಬೆಸ್ಟ್ ಕೊರ್ರ ಟ್ರೈ ಮಲ್ಪೆ ವೀಡಿಯೋ ಮಲ್ಪುಗ ಇತ್ತರ ಅಂತ ತೋಜಿಂದು ಕಾಂಡೆಸುರೆ ನಮ್ಮ ತೋಜುವನೆ ಒಂಚೂರು ಪಿರವಲ್ಲಿ ಒಂಚೂರು ಜನಕ್ಲೆ ತೂಪಾಗ ಟಾರ್ಚ್ ಬರೋಣ ತೋಚುಂಡಿ ಸಾದ ಕತ್ತಲೆ ಸಾಧನ ಬರ್ಸನಿ ಬರ್ಸನೆ ಯಾನು ಮತ್ತೆ ಬರ್ಸಪ್ಪನಿ ಯಾಪಲ್ಲ ಬರ್ಸನೆ ಓಡಿ ಬಿದಾರ್ಲೆ ಕಲ್ಲಿಜ್ಜಿವಾರೆ ನೀರಿಗೆ ಅಲ್ಪ ಲೈಟ್ ಲಾರಿಲಿ ಬರ್ಪ ಹೋತಾನೆ ಅವೇನ ಫೇಸ್ಗೆ ಹಾಕೊಂಡು ಆಯ್ತು ಬಲ್ಪು. ಹಾ ಬಲೆ ಅಪ್ಪ ಒಂದು ಯಾವಿ ಬೇರೆ ಪ್ರವೀಣ್ ಶೆಟ್ಟಿ ಬಂತು ಶೆಟ್ರ್ ನಮ್ಮ ಮುಖಂದು ಶಿವ್ ಬಂತು ಬೇರೆ ಪೂರ ಗೊತ್ತುಪ್ಪ ಆಲ್ಮೋಸ್ಟ್ ಬೇರೆ ಒಂಚೂರು ದೂರ ಆಯ್ರು ಉಡುಪಿ ಹೋಯ್ರು ಅಂಚೆ ನೀ ಬಣ್ಣಗಲ್ಲ ಒಂಚೂರು ಲೇಟ್ ಆದ ತೀರ್ಥ ವರ್ಷದ ಮುಗಿಸಲ ಆಪುಣ ಮುಗಿಸಲ ಇನ್ನು 27 ಸ್ಟಾರ್ಟ್ ಆಪುಣ 27-31 ಮುಟ್ಟುಂಡು. ಸೊ ಅಂಚೆ ತೆಂಕ್ಲು ಪಿದಾರ್ದ ನಾನು ಅಲ್ಪದ ಪೋಪುನಂಚಿನ ಒಂಜಿ ಅಡ್ವೆಂಚರ್ ಆದುಂಡು ಗುಡ್ಡೆ ಅವು ಪೂರ ಮಸ್ತ್ ಮಜಾ ಆದು ಅದು ಸೆಟ್ರೆ ಬಾರಿ ಜಾಲಿ ಆಪುಂಡು ಎಂಕ್ಲು ಬೋದಿತ್ತು ಒಂಜಿ ವರ್ಷ ಅಂದ್ ಎಂಕ್ಲು ನೆಕ್ ತುಂಬ ಪೋದ ಅಡ್ಡು ಸಮಯ ಪೋದ ಗಾಡಿಲಿ ಪೂರ ಬರೋದು. ಸೊ ಎಂಕ್ಲು ನಾನು ಪಿದಾಡುವ ಲೆಟ್ಸ್ ನಾನು ಪೋಪುನಂಜೆ ಕೆಲವು ವೀಡಿಯೋಸ್ ಪಾಡುವ ಸರಿ ಟಿಕ್ಕ ಬಾಯ್. ಇನಿ ಬೋಂಟೆ ಬಿದ್ದಾರ ಟಾರ್ಚ್ ಪೂರ ತೋರ್ತಾರೆ ಮಾರೆ ಸೆಟ್ರ್ ಅನ್ಯಗ್ರಹ ಗೊತ್ತಿಲ್ಲ ಹೆಲ್ಮೆಟ್
ಅಲ್ಲಿ ಗಾಡಿ ಪೂರ ಅಲ್ಪಂಡು ನಮಗೆ ತಂಚಿ ಓಡಿತ್ತಿನ ಅಲ್ಲಿ ಪೋಂದಿಲ್ಲ ಶಿವು ಬಂದ್ರಾ ನೈಟ್ ಮಿಸ್ಟರ್ ಕುಂಬ್ರಾ ಜಾನಲ್ಗೆ ಶಿವು ಸೆಟ್ರ್ ಅದು ಸೆಟ್ರ್ ನೆಲದು ಒಂದು പോകുന്നില്ലേ ಲಾಗ್ ತಗೊಂಡ ಶಿವು ನಾವು ನೆಕ್ಕು ಒಬ್ಬರು ಶಿಕಾರಿ ಒಬ್ಬರು ಏನ್ವೇರು ಲೈಟ್ ಪೂರ ಟಾರ್ಚ್ ಡಿಮ್ಮ ಉಡುಪಿರ್ದು ಬೇಟೆದಾರಲ ಒಯ್ದಿರು ಅಡಿಡ್ ದಾಲ ಬರ್ಜಿ ಸೈಡ್ ಹೋಲಿ ರೈಲ್ವೆ ಟ್ರ್ಯಾಕ್ ಕಡೆ ಪೋಡು ಒಂಚೂರು ದುಂಬು ಪೋಡು ಅಲ್ಲಿ ಮಿತ್ತಾಗ್ಲಿ ಪೋತಿರ್ತದೆ ನಮ್ಮಲ್ಲ ತೂತಾಗ್ಲಿ ಬರ್ಪನತ್ತದ ಭ್ರಮೆ ಕಾಂಡೆ ಕಾಂಡೆ ಭ್ರಮೆಜ್ಜಿ ವಾರ ದುಂಬು ಆರ್ತ ನಾನು ಪೋತನು ಹಾ ಬಲೆ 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 ಫೈನಲಿ ಫ್ರೆಂಡ್ಸ್ ಪೋನುಂಡು ಸಾದಿಂಡು ಬಾರಿ ಬಂಗದ ದುರ್ಗಮ ಹಾದಿ ಅವು ಒಂದು ಹೆಜ್ಜಿಸಿದ ಪೊಲೀಸ್ ಅದು ಸಾದಿಂದು ಒಂಜಿ ಆ ಮಲ್ಲ ಪಾದಕ್ಕೆ ಸಕ್ಸಸ್ ಹಾ ಅಂದಿ ಅಂದಿ ಶಿವ ಈ ಕಲ್ಲು ಪೂರ ತಿಕ್ಕದು ಕನ್ಫರ್ಮ್ ಬಲೆ ಹಾ ನೆಟೆ ಅಂತ ನಿಗ್ಲು ಪಜೆ ಆತ ಇದು ವರ್ಮಂಟೆ ಅವ ಕಾಂಡೆ ಇಜ್ಜಲ್ಲ ಆತಂಡೆ ವರ್ಮಂಟೆ ಅವ್ ನಾನಿ ಬಂದಿತ್ತೀರಿ ಈ ಸಲ ವರ್ಮಂಟೆ ಅತ್ತ ಅಲ್ಪ ಏರ್ಲಿ ಇಜ್ಜಾರ ಅಂದ ಶಿವ ನಮ್ಮನೆ ಮೀದು ಹೊರಡಪ್ಪ ನಾನು ಬೊಕ್ಕ ಇಂಚೆ ಊರ್ದಾಗ್ಲಿ ಪೂರ ಹಾ ಫೈನಲಿ ಎಂಕ್ಲ ಡೆಸ್ಟಿನೇಷನ್ ಪಾತೆ ದಿಕ್ಕಂಡು ಸೆಟ್ರ್ ಬಂಡೇರಿಗೆ ದಿವಸ ಆದಿಂದ ಒಂದು ನೇರಿಯ ಪಾದೆ ಈ ಪಾದೇನ ಮಿತ್ ಬರ್ತು ಅಂಚ ಪೋಂದು ಬರ್ದಲ್ಲ ಪಿರೋಡ್ಲ ಅರ್ಜನ ಒಳ್ಳೆ ಸೊ ಫ್ರೆಂಡ್ಸ್ ಕೂಡ ಒಂಜಿ ಪಾದೆ ಹಾಕೊಂಡು ಹಾಗೆ ಶಿವ ತೂಪುನಾಗ್ಲಿ ಫುಲ್ ಕನ್ಫ್ಯೂಸ್ ಕತ್ತಲೆಲ್ಲ ಸೊ ಫೈನಲಿ ಎತ್ತೆಂಕ್ಲೆ ಸೀದಾ ತಿರ್ತು ಜತ್ತು ಬೋಡು ಅಂಚಿತ್ತು ನೈಟ್ ಅದು ಗೊತ್ತಾಜಿ ಮಲ್ಲ ಅಂಚೆ ಫೈನಲಿ ಬತ್ತ ಜನ ಬೈದಿರ ಬಟ್ ಆತರ ಅಷ್ಟೊಂದು ಇಜ್ಜಿ ಜನ ಕ್ಯೂ ಮಸ್ತ್ ಉಪ್ಪುಂಡು ಇರ್ತ ಎಲ್ಲ ಒಂದು ಏನು ಇರ್ತದೆ ಎಲ್ಲೇ ಜನ ಬರ್ಪನ ಸಾಧ್ಯತೆ ಉಂಟು ಮಸ್ತ್ ಜನ ಅಂಚೈತೆ ಬೈತ ಶಿವ್ರು ಅಡಿ ಆತೆ ನಾನು ಎಂಕಲ ಬಿದ್ದಾರ್ದು ಪೋಡಾತೆ ಓಕೆ ನಾವು ಜಪ್ಪುನಿ ಅಗ್ಗಲ್ಲ ಜವನಿಯರು ಇಲ್ಲೇರು ಪೂರ ರೆಡಿ ಆಗೋದಿಲ್ಲೇರು ಅಂಚ ಎಂಕ್ಲು ತೀರ್ಥ ಮೀದು ಬತ್ತೈತೆ ಹೊಸತ್ತು ಇಂಚೆ ಬತ್ತನಾಗ್ಲಿ ಪೂರ ಜಾಗ್ರತೆ ಅಂತ ಒರಿಯೋರು ಜನ ಬರ್ಪನಾಗ್ಲೈತೆ ಚೌತಿದ ಅವೇ ದಿನ ಮನದಾನಿ ಆತ ಶಿವ್ ಚೌತಿದಾನಿ ಮನದಾನಿ ಬಲೆ ಅವೇ ಅಪ್ಪ ಜನ ಮಸ್ತ್ ಚೌತಿ ಆಪನ ಚೌತಿ ಇನಿ ಚೌತಿ ಅಂದ ಇನಿ ಕಾಂಡೆನೆ ಬೇಗ ಬತ್ತದು ಮೀದು ಪೋಲಿ ಅಪ್ಪ ಜನಲು ಒಪ್ಪೇರು ಮಾತು ಒಪ್ಪೇರು ಅಂಚ ಎಂಕ್ಲಿತೆ ಮೀದು ಬತ್ತ ಮಸ್ತ್ ಖುಷಿ ಅನ್ಮಾದ ಅಂಚ ಪಿರವ್ರದ್ದು ಪಾನಿ ಇರ್ತಾರೆ ಜನ ದಿಕ್ಕೇರು ಇದು ಬೇಗ ಎಂಕ್ಲು ಈ ಸಮಯ ಬತ್ತ ಬೇಗ ಫಸ್ಟ್ ಟೈಮ್ ಇಂಚ ಆಯ್ನಿ ಈ ಜನ ಮಸ್ತ್ ಲೇಟ್ ಆಪುಂಡು ಒಂಜಿ ವರ್ಮಂಟ್ ಇಂಚ ಪೂರ ಜನ ಆತುಪ್ಪುಂಡು ಹಾಯ್ ಇತ್ತೆ ಹಾಯ್ ಮಂಪ್ಲಿ ನಿಗ್ಲ ಮೋನ್ ಇತ್ತೆ ಅಲ್ಲ ತೋಜದು ಸಾಕತ್ತುಂಡು ಒಂಚೂರು ಅಡ್ವೆಂಚರ್ ಆದುಂಡು ಪೂರ ಎಡ್ಡುಂಡ ಶಿವ್ ಪೋಲೆ ಪೋಲೆ ರಬಕ್ಕ ಆಪನು ಮಾತ್ರ ಜನ ಹೋಗ್ತೀರ ಜನ ಓಕೆ ಬಾಯ್ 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 ಸುರುಕಂತೆ ತುಂಡುಲ್ಲ ಗೊತ್ತಿದ್ವಿ ಕೆಲವರು ಬಸ್ ಎಂಗ್ಲಿಕೇನು ಏತುಂಡನ ನಿಕ್ಕಲು ಪಜಾರ ಬಂದ್ಪುಂಡು ನೈಟ್ ಪೋನಕ್ಕೆ ಈ ಲೊಕೇಶನ್ ಪೂರ ನಮಗೆ ಗೊತ್ತಾದಪ್ಪ ಇತ್ತದಲ್ಲಿ ಎತ್ತು ಶೋಕೊಂಡು ಪ್ಲೇಸ್ ಅಂದೆ ನಮ್ಮ ತೀರ್ಥಸಾದಿ ಬತ್ತು ಇಂಚ ಬತ್ತು ಮೂಲ ಮಿತ್ತು ಸೀದಾ ಮಿತ್ತರೊಂದು ಬೋಡು ಗುಡ್ಡೆಗೆ ಮಲ್ಲ ಗುಡ್ಡೆ ನೈಟ್ ಮಾತ್ರ ಆತೊಂಜಿ ನಮಗೆ ಐತಂದು ಗೊತ್ತು ಇತ್ತು ತೀರ ಮಾತ್ರ ಎಡ್ಡೆ ಪ್ಲೇಸ್ ಮುಗಲು ತೋಂದುಲ್ಲೇರ ದಾದ ಮುಲ್ಪದೊಂಜಿ ಚೆನ್ನೈ ಮನೆದ ಯೂಟ್ಯೂಬ್ ತೋಂದುಲ್ಲೇರ ಲಾಸ್ಟ್ ಟೈಮ್ ಎಂಕ್ಲ ಫ್ರೆಂಡ್ ಒಂಜಿ ಯೂಟ್ಯೂಬ್ ಆದಿತ್ತೇರು ಮುಲ್ಪ ಓಲ ಒಂಜಿ ಬಲ್ಲೆಡ್ ಉಂಡು ಓಲೊಂದು ಗೊತ್ತಾ ಒಂದಿಜ್ಜಿ ಅಲ್ಲಿ ನಾಡೋದಿಲ್ಲೇರು ಓಲ್ಪ ಅಂದು ಈ ಓಲೊಂದು ಗೊತ್ತು ಅಶ್ವಿನಿ ಮಾಡತ್ತಿ ಅಂಚ ದುಂಬುದ ಕಾಲಾಡು ಚೆನ್ನೈ ಮನೆಗೆ ಬಂದಿತ್ತು ನಾಗ ಒಂಜಿ ಕಲ್ಲಡೆ ನಮ್ಮ ಗುಂಡಿ ಗುಂಡಿ ಮಾಲ್ತದ್ದು ಇತ್ತ ಮನೆಟ್ಟೆ ಮಾಲ್ತದೆ ಕಲ್ಲಡೆ ಮಾಲ್ತದ್ದು ಗೊಬ್ಬೊಂದಿತ್ತು ನಂಗೆ ಕಾಲದ ಒಂಜಿ ಕಲ್ಲುಂಡು ಮೂಲು ಫೇಮಸ್ ಓಲ್ಪಂದು ಗೊತ್ತುಜಿ ಒಟ್ಟು ಕಲ್ಲು ಇತ್ತಿ ನಂಗೆ ಮೂಲೆ ಮೂಲೆ ಉಂಡು ಬಲ್ಲೆಡ್ ಬ್ಲಾಗ್ ಮಾಡ್ಕೊಂಡು ಕುಳ್ಳೊಂಜಿ ಬ್ಲಾಗ್ ತೂಡ
ಅಶ್ವಿನಿಗೆ ಥ್ಯಾಂಕ್ಸ್ ದಯಮಾಡ ಇನಿ ತಿಕ್ಕನ ಅಂಡ ಇರೇ ಥ್ಯಾಂಕ್ಸ್ ತಿಕ್ಕನ ಅಂಡ ಇಂಗ್ಲಿ ಥ್ಯಾಂಕ್ಸ್ ಚೆನ್ನೈ ಮನೆತ್ತ ಕಲ್ಲು ನೋಡೋದಿಲ್ಲ ತೋಜಿನ ಅರ್ರ ಆ ಗುಡ್ಡೆ ಬರ್ತೀನಿ ಗುಡ್ಡೆ ಅದ ಹತ್ತು ಲಾಸ್ಟ್ ಕಲ್ಲು ಬರ್ತಾನ ಕೋಲು ಇದು ಎಂಕ್ಲು ಬತ್ತನ ರೂಟ್ ಚೆನ್ನಮಣದ ಒಂದು ಕಲ್ಲು ಇಜ್ಜಿ ಅವು ರಾಂಗ್ ಹಂಡ್ ಅವು ಆರು ಪಾಡ್ದನಿ ರೂಟ್ ಬೇತೆ ಅವ್ರು ಡಾಮರ್ ರೋಡ್ ತರ ಕನೆಕ್ಟ್ ಆಗ್ಬೋದು ಎಂಕ್ಲು ರೈಲ್ವೆ ಟ್ರ್ಯಾಕ್ದಲ್ಲಿ ಬರ್ತಾನೆ ಸೊ ಅಲ್ಪಾರು ಕುಲಂತ ಕೆತ್ತೊಂದಿಲ್ಲ ಚೆನ್ನೈ ಮಣ್ಣೆ ಧ್ಯಾನ ಇಡ್ಲಾರ ಈರು ಪಾಲನೆಕ್ಕೆ ಪುದರ್ ದಿಯಾರಿ ಈರು ಧ್ಯಾನ ಇಡ್ಲಾರ ಮೊಬೈಲ್ ಹಬ್ಬ ಶಿವ ಬಡಾಬು ನೀವು ಓಲ್ ಚಾವಾರ್ಕು ಸೊ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಎಂಕ್ಲು ಒಂಜಿ ಬತ್ತ ಒವ್ವೇ ಒಂಜಿ ಪ್ಲಾನ್ ಇಜ್ಜಾಂಡ್ ಎಂಕ್ ಎನ್ನಿ ಮಂತ್ ಆರು ಪಂಡೇರು ಎನ್ನಿ ಫೋಟೋಗ್ರಾಫರ್ ಇಂಚ ಸುಲ್ಲಮಲ್ಲೆ ಪೋಯಂದ ಅಂಚ ಆ ತೀರ್ಮಾನ ಜಸ್ಟ್ ಏನ ಸಣ್ಣಗಳು ಲೆಕ್ಕಂಡೆ ಆರು ಸೆಟ್ರ್ ಹಾಕೊಂಡೆ ಅರಕೆ ಅನ್ನಗ ಪಂಡೇರು ಪೋಯಿ ರೆಡಿ ನಮ್ಮ ವೈಕಲ್ ರೆಡಿಂದ ಅಂಚ ಆರು ಬತ್ತೇರು ಉಡುಪಿ ಇಪ್ಪುನಾರು ಇತ್ತೆ ವರ್ಕ್ ಮಲ್ದ ಉಡುಪಿದು ಕುಡ್ಲ ಬತ್ತೇರು ಸೊ ಅಗ್ಲು ಬೈಜೇರಿ ಎನ್ವಿನಾಗ್ಲಿ ಎಂಕ್ಲು ಬತ್ತ ಅಂಚ ನಮ್ಮ ಒಂಜಿ ಆಪಲ್ ರೆಡಿ ಇತ್ತೆ ರಬಕ್ಕ ಪೋಯಿಂದು ಅರೆ ಜ್ವರ ಇತ್ತು ಸಣ್ಣ ಬತ್ತೇರು ಬತ್ತು ಮೀಯರು ನನಗೆ ಮೇವು ತೀರ್ಥ ಮೀನದ ಬತ್ತದು ಸೊ ಫ್ರೆಂಡ್ಸ್ ಎಂಟ್ರಾಪನ ಮುಲ್ಪನೆ ಎಕಡೆ ನಿಗ್ಲೆ ನೈಟ್ ಗೊತ್ತಾದಪ್ಪ ಅಂದು ಎಂಟ್ರಾಪನ ಪ್ಲೇಸ್ ಉಂದ್ವಿ ನಿಂದು ಡೇಟ್ ಅನ್ನ ಕ್ಲೀನ್ ಗೊತ್ತಾಪ ನನ್ನ ಮೂಲ ಬತ್ತನ ಸಾದಿಂದೆ ಎಂಕ್ಲೆ ಕಡೆ ಸೀದಾ ಸ್ಟ್ರೈಟ್ ಹಂಚಿಬೋದಿತ್ತ ವ್ಯೂ ತುಲೆ ಶಿವು ನಾಲ್ ಫೋಟೋ ಎತ್ತ ನಾನು ಮೂಲಿ ತೆಂಚಾದ ಸೀದಾ ಸ್ಟ್ರೈಟ್ ಬೋದು ಪಾದ ಇತ್ತೇ ಸೋಗು ತೋಜು ಎಕಡೆ ಪಾದೆ ಒಬ್ಬ ನಿತ್ಯ ಅತ್ತೆ ಶಿವ್ ಲೈಟ್ ಮಾಡಿ ನಂಬರ್ ಬತ್ತನಗ್ಲು ಮೂಲು ರೈಲ್ವೆದಾಗ್ಲ ನಂಬರ್ ಉಂಡು 154 ಇರ್ತದೆ ಚೂರು ತುಂಬೋನ ಲೆಫ್ಟ್ ತೆಪ್ಪಲಿ ಸೀದಾ ಅಡೆಗೆ ಸ್ಟ್ರೈಟ್ ಓಲ್ಲ ಟರ್ನೇ ಮಲ್ಪೋಚು ನಿಗ್ಲು 154-000 ಚರಣ್ ಕುಂಬ್ರೆ ಎನ್ನ ಬೋರ್ಡ್ ಬಾರ್ದೆ ಮೂಲ ಸೀನ್ ಒರಿ ಮುಲ್ಪನೆ ಸಬ್ಸ್ಕ್ರೈಬ್ ದಿಕ್ಕೇರು ಗಂಟೆ ಒಟ್ಟಿರಂಡೆ ಆರೊಂಜಿ ಪೋಂದಿಲ್ಲ ಎದುರು 6 ಲೆಕ್ಕ ಲೆಕ್ಕ ಅಂದ್ರೆ ನೆಕ್ಸ್ಟ್ ಟೈಮ್ ಮಿಸ್ ಆಯ್ರ ಅಲ್ಲಿ 154 ಗುಡ್ಡೆ ಬರ್ತಾನಲ್ಲ ಇತ್ತು ಬಂಗಾಜಿ ರೈಲ್ವೆ ಟ್ರ್ಯಾಕ್ ಪೋನ ಬಾರಿ ಬಂಗ ಒಂದು ಕಲ್ಲು ಇದೆಲ್ಲ ಇರ್ಪಾರ ಮುಲ್ಪರ್ದು ಇಂಚೆ ಎಂಟ್ರಾಯ್ನ ಎಂಕೆ ಕಡೆ ಒಂದು ಅಂಚಿಗೆ ಸೀದಾಂಡು ಮುಲ್ಪರ್ದು ಎಂಟ್ರಾದು ಚೂರು ತುಂಬೋನಗೆ ಕಡೆ ಪಂಡದ ಏತು 155 ಅಥವಾ 000 ನಂಬರ್ ಟ್ರ್ಯಾಕ್ ನಂಬರ್ ವಾರ್ದೇರು ಟ್ರ್ಯಾಕ್ ನಂಬರ್ ಸೋಂದ ಜಾವು ಒಂಜಿ ಸೀಂದು ಬರ್ಪುನ ಐದು ಕನೆಕ್ಷನ್ ಫಸ್ಟ್ಗೆ 154-300 ದಿಕ್ಕುನು ಐದಕ್ಕೆ 154-000 ದಿಕ್ಕುನು ಬುಕ್ಕ ಲಾಸ್ಟ್ ನಮಗೆ ಸ್ವಲ್ಪ ಕಟ್ಟ ಪಡೀನಿ ಬುಕ್ಕ 300 ಬಂದ ಇಂಚ 200 ಅಂಚಿ ಮಿತ್ತು ಬರ್ತಲೆ ಗುಡ್ಡೆ ಪೋಪುನ್ ಸೋಕಡೆ ಏನು ತೂಪದ ಬರ್ತನೆ ಮುಲ್ಪರ್ದು ನಮ್ಮ ಪೋಡಾಯಿನಿ ಗಾಡಿ ಪೂರ ಮೂಲ ದೀದೆ ಪೋಡು ಮಿತ್ತು ಪೋಪುನ ರೂಟ್ ಎಂಕ್ಲು ಬತ್ತನ ಮೂಲ ಗಾಡಿ ದೀದು ಪೋಡಪ್ಪನು ಒಂದು ಮುಲ್ಪದ ವ್ಯೂ ಕಂಡ ಪೂರ ಬತ್ತು ಬಾರಿ ಶೋಕುಂಡು ಮಾರ್ನಿಂಗ್ ಏನಿರ್ತದೆ ನಾವು ವೀಡಿಯೋ ಪೂರ ಬಾರಿ ಶೋಕ ನೈಟ್ ಗೊತ್ತಾಯ್ತು ನೈಟ್ ಈ ಪ್ಲೇಸ್ ಅಂದ್ರೆ ಡೌಟ್ ಆಗೋದು ಅಂಚ ಇತ್ತೆ ನಾನು ದೇವಸ್ಥಾನ ಸೂಪರಾ ವಂಡರ್ಫುಲ್ ಪ್ಲೇಸ್ ಮುಗುಲು ಪಿದಡಿಯರಿಗೆ ಮಾರೆ ಬೇಜಾರ್ಲ ಅವನೊಂದು ಆರಂಜಿ ಸೀದಾ ಪೋಯಿರು ಪಾನಂತೇನೆ ಹೋಟೆಲ್ ನಾರಾಯಣ ಆಗಲಿ ಪಿದಡಿರು ಆಗಲಿ ಬಡಾಪುಣಿಗೆ ಬಡಾರ ಎಂಕ್ಲಿಗ್ಲ ಬಡಾಪುಂಡು ನಾನು ಪಿದಾಡಿನಿ
ಸರಿ ಸೊ ಈ ಕಡೆ ಕಾಂಡೆನ ವೀಡಿಯೋ ಮಾಡ್ತಿದ್ದೆ ಅವು ನಿಗ್ಲೆಕ್ಕ ನೈಟ್ ಗೊತ್ತಾದಪ್ಪ ಅಂದು ಹಾಗೆ ಮುಲ್ಪಂದೆ ಬೋರ್ಡ್ ಬಾರ್ದೇರು ಪಾಡುವೇರು ಚೌತಿ ಟೈಮ್ ಟು ಪೂರ ಬೋರ್ಡ್ ಪಾಡುವೇರು ಇಂಚರ್ ಮುಲ್ಪ ಸೀದಾ ಬೋರ್ಡು ಉಲಾಯಿ ಬೋರ್ಡು ಸೀದಾ ಉಲಾಯಿ ಬೋರ್ಡು ಉಲಾಯಿ ಒಂಜಿ ಮೂಜಿ ಕಿಲೋಮೀಟರ್ ಉಂಡು ಅಂದ್ರೆ ರಡ್ಡರೆ ಮೂಜಿ ಮಡ್ ರೋಡ್ ಉಲಾಯಿ ಇಂಟು ರೋಡ್ ಏನೋ ಕಾಣೆ ಪೋನ ಪಾರ್ದೆ ನೈಟ್ ಆದಿತ್ತಾನೆ ಸೊ ಅಂಚೆ ಅದು ಗೊತ್ತಾದೊಂದು ಸೊ ನೆಕ್ಸ್ಟ್ ಇಂಗೊಂದು ಚಾಪರ್ ರೋಡ್ ಒಂದು ಅವನೊಂದು ಚಾಪರ್ ನಾಲ್ಕೊಂದು ಪಾದೆ ಓಕೆ ಮೈನ್ ಹೈವೇ ಒಂದು ಫುಲ್ ಹೈವೇ ನಮ್ಮದ ಚಾವಲು ಪಯಾ ಚಾಪರ್ದ ಬರ್ತೈತೆ ಚಾಪರ್ದು ನಾನು ಬಿದಾಡ್ನಿದ್ದು ಮತ್ತೆ ಓ ಹೋಟೆಲಿಂದು ಕೇಟಿನ ಹೋಟೆಲ್ದು ಬುದಾರೆ ಅಲ್ಲ ನ್ಯೂ ಲಕ್ಷ್ಮಿ ಹೋಟೆಲ್ ಚೌತಿ ರಾಜ ಸೆಟ್ರೆ ಎದುರುಗಲ್ಲಿ ಈಗ ತೋವೇಂಟ್ ಇಷ್ಟನಾ ಅದು ಐದು ಮುತ್ತದಿ ಬರ್ರ ಅಂತ ಇಷ್ಟ ಎನ್ನ ಬನ್ಸು ಅಂತ ಕೇಟಿ ಬಲ್ಲ ಮೂಜಿ ಮುಚ್ಚಾದ ಸ್ಪೆಷಲ್ ಕೇಟಿ ಬರ್ತದೆ ನಾನು ಮಿಕ್ಸ್ ಅಮ್ಮ ಅದು ಚಾಂಡ್ ಸೊ ಫೈನಲಿ ಇಂಥ ಲಾಗ್ ಇಡ ಎಂಡ್ ಮಂತಲ್ಲೇ ಚಾಪುರ ಪರ್ದ ನಾನು ಬಿದ್ದಾರಂದಲ್ಲ ಧನ್ಯವಾದಗಳು ಓಕೆ ಬಾಯ್ ನಾನು ನೆಕ್ಸ್ಟ್ ತೀರ್ಥ ಆಗಿ ಜನ ಇಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಪೋರ್ಟ್ ಮಾಡ್ಲಿ ಗಂಟೆ ಒಂಜಿ ಬಟ್ಲಿ ಟೈನ್ ಮುಗಿತಲ್ಲ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕ ಬಾಯ್ ಲವ್ ಯು